Friends, welcome back to my YouTube channel. ಎಂಚೊಲ್ಲಾರ್ ಮಾತೆರ್ಲಾ ಸೌಕ್ಯಲ್ಲಾರ್ ಪಂದೆ ಎನ್ನುವೆ. ಏರ್ಪುರೆನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ. ನೀನಿತ್ತ ವೀಡಿಯೋ ಶುರು ಮಲ್ತೊಂದುಲ್ಲೆ. ಇನಿ ಬೇಗ ಬೇಗ ಕೆಲಸ ಅಂಡ್ ದಾಲ ಇಜ್ಜಿ, ಕೆಲಸ ಪೂರ ಇಲ್ಲು ಪೂರ ಒತ್ತಾರೆ ಮಲ್ಪುನ ಪೂರ ಅಂಡ್. ನನ್ನ ಪರ್ಬ ಪೂರ ಬರೊಂದುಂಡತೆ. ಐರ್ದ್ ನನೇಪ ನನ್ನ ರಡ್ಡು ವಾರ ಉಂಡು. ಎಕಡರ ತೂದಾಂಡ್ ಏತ್ ದಿನ ಉಂಡು ಪರ್ಬೋಗು ಬಂದು. ಎಲ್ಲಂಜಿ ಗುರುವಾರ ಅತ್ತ ಬೊಕ್ಕೊಂಜಿ ಗುರುವಾರ ಪರ್ಬ ಶುರು ಆಪುನತೆ. ಅಂಚ ಇಲ್ಲು ಪೂರ ಕ್ಲೀನ್ ಮಲ್ಪರ ಉಂಡು. ತುಕ ಏಪ ಪುರ್ಸೋತ್ ತಿಕ್ಕೊಂಡು ಜಿಯನ್ನವ್ರ ಎಕ್ಸಾಮ್ ಆಯಿ ಬೊಕ್ಕ ಇಲ್ಲು ಕ್ಲೀನ್ ಮಲ್ಪುನು ಒಂದು. ದಾದ ಪಂಡ ಪುರ್ಸೋತ್ ತಿಪ್ಪುನಾಗ ಇನಾಡಲ ಇನ್ನ ಕಿತಾಪತಿ ಮಲ್ಪೊಡತೆ. ಐಕ್ಕೋಸ್ಕರ ತಲೆ ಸಕ್ಕರೆ ಬೊಕ್ಕ ಟೊಮೆಟೊ ಪತ್ತೊಂದು ಪಿದಾಡ್ತೇನೆ. ದಾದ ಪಂಡ ಮೋನೆಗ್ ಸ್ಕ್ರಬ್ ಮಲ್ಪುಗ ಅಂದ್. ಏನಡ ಸ್ಕ್ರಬ್ ನಿಕ್ಲೆ ತೋಜಪ್ಪದೆ, ಅವುಲ ಮಲ್ಪೇನು. ಏಪಗೋರ ಇಂಚಲ ಮಲ್ಪೆ ಉಂದು ಬೊಕ್ಕ ಏನ ಅವೇ ಕಡಲೆ ಹಿಟ್ಟು ಪೂರ ಇಪ್ಪುನತೆ, ಅವು ಪೂರ ಪಾಡ್ವೆ ಮೋನೆಗೆ. ಇನಾಂಡಲ ಇನ್ನ ಮಲ್ತೊಂದಿಪ್ಪೆ. ಪೂಜಾಲುಗ್ಲ ಅತೆ ಪೂಜಾಪು ಅತ್ತಂಡ ಅಲೋವೇರಾ ಅವು ಪೂರ ಪಾಡೊಂದಿಪ್ಪೆ. ಎಂಕ್ ಇಷ್ಟ ಆಪುನ ಅವು ಪೂರ ಮಲ್ತೊಂದಿಪ್ಪುನ. ಪಂಡ ಇಲ್ಲಡ್ಕುಲ ಒಂದು ಒರ ಬೋರ್ ಆಪುನತೆ. ಇನ್ನ ಮಲ್ಪೊಡು ಇನ್ನ ಮಲ್ಪೊಡು ಇನ್ನೆಲ್ಲ ಕೆಲಸ ಪೂರ ಇಜ್ಜಿಂಡ ಮೊಬೈಲ್ ತೂದು ತೂದ್ಲ ಬೋರ್ ಆಪುಂಡು. ಅಂಚ ಐಕೋಸ್ಕರ ಇಂಚ ಏನಲ್ಲ ಮಲ್ಪುನು. ಟೊಮೆಟೊ ತುಲೆ ಇಲ್ಲ ಪತ್ತೊಂದೆ. ಟೊಮೆಟೊದ ರೇಟ್ ಜಾಸ್ತಿ ಆತನತೆ. ಐಕ್ ಒಂಚೂರು ಕಂಜೂಸ್ ಕಟ್ಟುಗ ಪಂದ್ ಅರ್ಧಲ ಹೆಚ್ಚು ಕಾಲು ಭಾಗ ಪತ್ತೊಂದು ನಾನು. ಅಂಚ ಸುರೂಪು ಮೋನೆಗೊರ ಪೂಜಿಗ. ಒಂದು ಪೂಜಿನ ಮಾತ್ರ ಬೇನೆ ಆಪುಂಡು. ಬೇನೆ ಪಂಡ ಕಂತಲೆ ಕಾಪುಂಡು. ಸಕ್ಕರೆ ಒಂಚೂರು ಚೂರು ಮಲ ಮಲ್ದೆಪ್ಪುನತೆ, ಒಂಚೂರು ಮೋನೆ ಕಂತಲೆ ಕಾಪುಂಡು. ಅಂಡ ಪೂಜಿನ ನಮ್ಮ ಜಾಗ್ರತೆ ಮಲ್ತದು ಪೂಜೋಡು. ಇತ್ತೆ ಶೋಕ್ ಮಲ್ತು ಮೋನೆ ದೆಕ್ಕೊಂದು ಮತ್ತೆ ಖಾಲಿ ನೀರಿಡು ತುಜಪಾಯ ಬಲಿ ಇಂಗುಲ ತೋಡ ನಮಗೆ ಎಂಕ್ ಪೂಜೆ ಕಣ್ಣು ಕಣ್ಣು ಬರ್ಚಿ. ಪೂಜೆನೆಲ್ಲ ಮೋನೆ ಮೋನೆ ಅಪ್ಪ ನಯನ ಮೊಲೆ. ಜಿಯಾನ್ ಪೂಜೆ ಒಂದಿತ್ತೆ. ಪೂಜಿನಾಗ ಟೊಮೆಟೊ ತಿರ್ತು ಬೂರುಂಡು ಆಯ್ನ ಕೈಟ್ ಬೊಂಡು ಬೇತೆ ಟೊಮೆಟೊ ಬೇತೆ ಆಂಡ್. ಅಂಚ ಇನ್ ತೂದಾಗ ನರಕಾಂಡ. ಐಕೋಸ್ಕರ ಉಲಾಯ ಬಲ್ತೆ ನಾನೇ ಜೋರ್ ಮಲ್ಪೆ ಪಂದು. ಇತ್ತೆ ಯಾನೆ ಪೂಜೋಡೊಂದ ಪೂಜೆ ಉಂಡು ಉಲ್ಲೆ ಕುಲೊಂದು ಎಡ್ಡೆ ಆಪುಂಡು. ಇಂಚ ಏನಾಂಡಲ ಈನ ಮಲ್ತೊಂದಿತ್ತಂಡ ನಮಕಲಂತೆ ರಿಲ್ಯಾಕ್ಸ್ ಆಪುಂಡು ಇಂಚ. ನಂತರ ಕುಡೋರ ನೀಲವರಸನ ಕೆಲಸ ಉಂಡು ಇಂಕ. ಸಕ್ಕರೆ ಪೂರ ತಿರ್ತು ಬೊಂಡ ಒಂಥರ ಅಂಟ ಅಂಟ ಆಪುನತೆ. ಅಂಚ ಬಟಾಟೆ ಪೂರ ಇಪ್ಪುಂಡು ಅವು ಬೊಕ್ಕ ಕೆಲವು ಪೂರ ತರಕಾರಿ ಪೂರ ಮೋನೆ ಪೂರ ಪೂಜಿಂಡ ಎಡ್ಡೆ ಪನ್ಪೆರ್. ಐಕ್ ಯಾನ್ಲ ಅಂಚ ಮೊಬೈಲ್ಡ್ ತೂದಿಪ್ಪೆ ಅತೆ. ಐನ್ ಯಾನ್ಲ ಮಲ್ಪುನಾತೆ. ಎಂಕ್ ಕುಡೊಂಜಿ ಬೇಲೆ ರೆಡಿ ಮಲ್ತೊಂದುಲ್ಲೆ ಜಿಯಾನ್ ಮಾತ್ರ ತೊಜಪವೆ ಇನ್ನಂದು ಯಾವ್ ಮೋನೆಗೆ ಯಾವ ಬೊಕ್ಕ ಹೆಚ್ಚ ಬೊರ್ಚಿಂದು. ಒಂದೊಂಚೂರು ಮೋನೆಗೆ ಒಯ್ತನಾಡ್ ಐಡ್ದ್ ಬೊಕ್ಕ ಇತ್ತೆ ಜಿಯಾನ್ ತೋಜಪ್ಪ ನಿಕ್ಲೆ ಸುರುಕು. ಈ ಜನ ಎಂಕ್ ಕೆಲ್ಸೋಗು ರೆಡಿ ಮಲ್ತೊಂದುಂಡು ತುಲ. ಆಯನ ಗಾಡಿ ದೆಕ್ಕುನಿಗೆ ಈ ನಮ್ಮುಂಡುಲ ದೆಕ್ಕುವೆರ ಏನ ಅಲ್ಪುನು ಬಾಬಾ ಒಂದು ಆತ ಗಾಡಿ ನೀನು ಯಾವ ದೆಕ್ಕದು ಆವು ನೀರು ಪೂರ ಬಲ್ಲಿ ನೀಲಕ್ಕ ಆ ಬೊರ್ಚಿ ಎಂಕ ಅಂದುವರೆ ಸರ ಬೊಕ್ಕ. ಒಂದೊಂಜಿ ಕೆಲಸ ಉಂಡು ನಂಕ್. ನಾನು ಪೂರ ಗಾಡಿಲೇನು ಪೂರ ದೆತ್ತು ದೀದ್ ಬೊಕ್ಕ ಎಂಕ ಪನ್ಪೆ ಮಮ್ಮಿ ನೀರ್ ದೀಲೆ ಮಿತ್ತಂದು. ತುಲೆ ಏಯ್ನ ಕಿಂಚಿ ತಿರ್ಗದು ಕುಲ್ದನು ಮೋನೆ ತೋಜ್ಜಿರ್ನ. ಓಯ್ ಏಯ್ ಜಿಯಾನ್ ಆಯ್ ಮೋನೆ ಅಂಚಿ ಪಾಡ್ದು ಇಂಚಿ ತಿರ್ಗದು ಕುಲ್ದೆ. ತುಲೆ ಆಂಡ್ ಖಾಲಿ ಆಂಡ್ ಸಕ್ಕರೆ ಖಾಲಿ ಆಂಡ್. ನಾನು ಇತ್ತೆ ದೆಕ್ಕುಜಿ ಮೋನೆ ಒಂದು ಕೊಟ್ಟಾಯ್ ಬೊಕ್ಕ ದೆಕ್ಕುಗ ಅಂದ್. ಬೊಕ್ಕ ದಾದ ಪಂಡ ನನ್ನ ಬೊಕ್ಕ ತಿಕ್ಕುವೆ ನಿಕ್ಲೆಗೆ. ಮೋನೆ ಪೂರ ದೆಕ್ಕುದು ಬತ್ತೆ ದೆಕ್ಕುದು ಆತ ಫ್ರೆಶ್ ಆದೆ ಬತ್ತನು. ತುಲೆ ಮೋನೆ ಪೂರ ದಾಲ ಚೇಂಜ್ ಆತಿಜಿ. ಆಂಡ ರಿಲ್ಯಾಕ್ಸ್ ಆಪುಂಡು ಉಂದು ಒಂತೆ ಎಡ್ಡೆ ಆಪುಂಡು ಉಂದು. ಒಂಥರ ಎಂಚ ಪನ್ಪೆರ್ ಕೂಲ್ ಕೂಲ್ ಆಪುಂಡು. ಅಂಚ ಯಾನ್ ಒರೇ ಎನ್ನಿ ಐಸ್ತ ಸೂಪ್ ಬರ್ತನತೆ ಐನ್ ಮೋನೆ ಪೂಜಿದ ಪಂದ್. ಬೊಕ್ಕ ಯಾನ ಇಂದೆಪ್ಪರ ಪೋಂಡ ಜಿಯಾನ್ ಇಜ್ಜನ್ನ ಪಗನೆ ಒಲ್ಲ ಮಲ್ಪೊಡಾತೆ ಅತ್ತಂಡ ಆಯೆ ಏನಾಲ ಬಿಸಿ ಇಪ್ಪುನ ಮಲ್ಪೊಡಾತೆ ಯಾನ್ ದೆಪ್ಪರ ಪೋಂಡ ಆಯಲ ದೆಪ್ಪೆ ಆಯೆ ಮೋನೆ ಪೂರ ದಾಲ ಬೊಕ್ಕ ಅವು ತಿಂಡ್ರ ಶುರು ಮಲ್ಪೆ ಅಂಚ ಮುರಾನಿ ಜ್ವರ ಎಡ್ಡೆ ಕೂಡ ನಾನು ಯಾನ್ ಐಲ್ಲ ಯಾನಾದೆ ತುಜಪಾಯಂಡ ಕೂಡ ಬುಡ್ಪುಜಿ ದಿನೋಲ ಕೇನ್ಬೆ ಮದತ್ ಪೋನೆಟ್ ಐಕೋಸ್ಕರ ಮಲ್ಪರ ಪೋಯಿಜಿ ಇಂಕ್ ನನೊಂಜಿ ಕೆಲಸ ಉಂಟು ದಾದ ಪಂಡ ಇಂಕ್ಲೆನ ಇಡೀ ಇಲ್ಲು ನಿಕುಲು ತಿಯರ್ಂಡ ಪನುವಾರು ಏತ್ ಪಾಡ್ದೆ ಗೊಬ್ಬುನ ಪಂದ್ ಏತ್ ಕ್ಲೀನ್ ಮಲ್ತಂಡಲ ಆತ ರಜೆ ಇತ್ತಂಡ ಏತ್ ಕ್ಲೀನ್ ಮಲ್ತಲ್ಲ ಪ್ರಯೋಜನ ನಿಜ್ಜೆ ಬುದ್ಧು ಉಂಡರ ಗಲಿಪುಜಿ ಅಂಡ ಮಲ್ಪುನ ಮಲ್ಪೊಡಾಪುಂಡತೆ ಇಲ್ಲೊರ ಕ್ಲೀನ್ ಪಂದ್ ಒಂದು ನಿಮಿಷ ತೂಜಪ್ಪ ಉಲಾರ ಇಂಕ್ಲೆನೆ ಇಲ್ಲ ಆತ್ ಸಂತೆದ ಅಂಗಡಿಯ ಪಂದ್ ಗೊತ್ತುಜ್ಜಿ ಒಂಜಿ ಬಟ್ಟಾಳ್ದ ನೀರ್ ದೀದ್ ವಿಸಿಲ್ ದೀತೈಟ್ ಆಯನ ಪೂರ ಗಾಡಿಲೇನ್ ದೆಕ್ಕಿನಿ ಈ ನಮ್ಮೊಂಡುಲ ಗಾಡಿಲೇನ್ ದೆಕ್ಕಿನಿ ಓ ಕಾರ್ಗ್ ತಾಗಂಡ ಬಾಬಾ ಆ ಐನ್ ದೆಪ್ಪುಲೆ ಕಲಿಜ್ಜಿ ದೀಪುಲೆ ಕಲಿಜ್ಜಿ ತುಲೆ ಸಂತೆ ಸಂತೆ ದೀವೊಲಿ ಇಲ್ಲಾಡು ತುಯ್ಯಾರತ್ತೆ ನನ್ನ ಏನ್ ವನಸ್ ಮಲ್ತನ ಸರಿ ಆಪುಂಡು నేను ಪೂರ ಪೆಜ್ಜಿ ದೀದಿ ಇಲ್ಲ ಪೂರ ಕ್ಲೀನ್ ಮಲ್ಪಾರ ಸಂತೆ ದೀಪನಾತ್ ರಾಸಿ ಉಂಡೆ ಕ್ಲೀನ್ ಇಲ್ಲಾಡು ಗೊಬ್ಬುನ ಇತ್ತೆದತ್ತ ಅವು ದುಂಬುರ್ದು ಒಕ್ಕದಲ್ಲದೆ ಅಂಚ ಐನ್ ದೆಪ್ಪುನ ಬಂಡೆ ಇಂಕ್ ಮಂಡೆ ಬೆಚ್ಚ ಶುರು ಆಪುಂಡು ಅಂಡದಾದ ಅನ್ಪುಂಡು ರಜೆ ಇಪ್ಪುನ ಕೇನ್ನಾಗ ಕೊರ್ಜಿಂಡ ಸರಿ ಆಪುಜೆ ಅಂಚ ವಿಡಿಯೋ ಪಾತೆರ ಒಂದಿಪ್ಪುನಾಗ ಫೋನ್ ಪೂರ ಬತ್ತಂಡ ಫೋನ್ ದೆಪ್ಪೊಡ ಆಪುಂಡು ಪಂಡ ಇಜಿಂಡ ಅವು ಇನ ರಿಂಗ್ ಆಯಿನ ಸೌಂಡ್ ಬರೋಂದಿಪ್ಪುನತೆ ಅಂಚ ಒಂಜಿ ಮೊಬೈಲ್ ಆಂಡ ಒಂಜಿ ಬಂಗ ಆಯ್ತು ಒಂಜಿ ಮೊಬೈಲ್ ಏನು ಮಲ್ತೊಂದಿಲ್ಲತೆ ಅಂಚ ಅವು ಮೊಬೈಲ್ಗೆ ಮೊಬೈಲ್ ಇಪ್ಪುನತೆ ಎನ್ನ ಬೊಕ್ಕೊಂಜಿ ಐನ್ ಸರಿ ಮಲ್ಪದಿಜ್ಜಿ ಜಿಯನ್ನ ಬೊಕ್ಕ ನೆಟ್ಟೆ ಬೊಡ್ಚಿ ಒಲ್ಪಲ ಬೇತೆ ಕೊಡು ನಿಮಗೆ ತೂಕ ಪಂದಿತ್ತೇರು ಅಂಚ ಅಂಚೆನೆ ಉಂಡು ಇಂದೆ ತೀರ್ತನ ಅಂಚೆನೆ ಉಂಡು ನೆಟ್ ಎಂಕವೇ ಒಂಜಿ ಮೊಬೈಲ್ ಇತ್ತನಂತೆ ಬಂಗ ಆಪುಂಡು ಪಂಡ ಒರೊರ ಸ್ಟೋರೇಜ್ ಪೂರ ಫುಲ್ ಆಪುಂಡು ನಡುಟು ವೀಡಿಯೋ ಮಲ್ಪುನ ಫೋನ್ ಬರ್ಪುಂಡು ಅಂಚ ಪೂರ ಪಾತೆರ್ನೆ ಅರ್ಥ ಬರ್ದು ಆಪುಂಡತೆ ಅಂಚ ಬೊಕ್ಕದಾದ ಪಂಡ ಇನಿ ಸಂಡೆ ಸ್ಪೆಷಲ್ ದಾಲಿಜ್ಜಿ ಇಂಚೆನೆ ವೆಜ್ ಇಪ್ಪುನು ಬೊಕ್ಕದಾದ ಪಂಡ ನನ್ನ ಮನಸ್ಸು ಮಲ್ಪೊಡು ಸುರುಕು ಒಂದು ಪೂರ ಬಿಟ್ಟು ವಿಜಾರ್ ತೆಗ್ದು ಓಡತೆ ಅಂಚ ಬೊಕ್ಕ ತೂಕ ಇನಿ ಬಯ್ಯ ಮುಟ್ಟೆ ಇನ ಆಪುಂಡು ಒಂದು ಕೋಡೆದ ವೀಡಿಯೋನ ಕಂಟಿನ್ಯೂ ಮಲ್ತೊಂದಿಲ್ಲ ಕೋಡೆ ಬೊಕ್ಕ ಎಂಕ್ ವೀಡಿಯೋ ಮಲ್ಪರ ಆಯ್ಜಿ ಜಿಯಾನ್ ಮಸ್ತ್ ಬೇಲೆ ಕೊರ್ದಿತ್ತೆ ಎಂಕ್ ದಾದ ಪಂಡ ಗೊಬ್ಬುನ ಪೂರ ರಾಸಿ ಪೂರ ತೊಜಪದಿತ್ತೆ ನೀರು ಪೂರ ಗುಚ್ಚಿದ್ ಪೂರ ಹಾಳು ಮಲ್ತಿದ್ದಿತ್ತೆ ಅಂಚ ಏನು ಪೂರ ಒರೆಸುನು ಜಿಯಾನ್ ಟ್ಯೂಷನ್ ಕಡ ಪೂರ ಇತ್ತಂಡು ಕೋಡ ಇತ್ತರ ಅದೆಲ್ಲ ಕೋಡೆ ಟ್ಯೂಷನ್ ಇತ್ತಂಡು ಎಕ್ಸಾಮ್ ಅತ್ತೆ ಅಂಚ ಒಂಜಿ ಗಂಟೆ ಕಡಪುರ್ಲೆ ಬಂದು ಟೀಚರ್ ಫೋನ್ ಮಲ್ತೇರು ಅಂಚ ಕಡಪುರ್ದು ಬುಟ್ನಿ ಕೋಡೆ ಬೊಕ್ಕ ಇನಿ ವೀಡಿಯೋನು ಕಂಟಿನ್ಯೂ ಮಲ್ತೊಂದಿಲ್ಲ ಪೂರ ಕೆಲಸ ಆಯ್ ಬೊಕ್ಕ ವೀಡಿಯೋ ಮಲ್ತೊಂದಿಲ್ಲ ದಾದ ಪಂಡ ನೀರು ಜಿಂಜಾವನ ಕೆಲಸ ಆಂಡ್ ನೀರು ಜಿಂಜಾದ ಆಯ್ ಬೊಕ್ಕ ಒಂಚೂರು ಲಡಾಯಿ ಆಂಡ್ ಎಂಕತ್ತು ಪಿದಾಯ್ಡ್ ಒಂಚೂರು ಪುಂಜೋನಕ್ಲೆನ ಲಡಾಯಿ ಆಪುಂಡತೆ ಬೊಂಬೈ ನಕ್ಲೆಗೆ ಹೆಚ್ಚಿನಕ್ಲೆಗೆ ಗೊತ್ತಿಪ್ಪುಂಡು ನೀರ್ದ ವಿಷಯಕ್ಕೆ ಲಡಾಯಿ ಆವೊಂದಿಪ್ಪುಂಡು ಕೆಲವು ಕಡೆ ಇಟ್ಟು ಬೋಡಾಯಿನಾತ್ ನೀರು ಇಪ್ಪುಂಡು ಪಂಡ ಒಂಜಿ ಗಂಟೆ ಅಂಚ ಪೂರ ಇಪ್ಪುಂಡು ಎಂಕಲ್ ನಲ್ಪ ಏನ ಪಂಡ 20 ನಿಮಿಷ 25 ನಿಮಿಷ ಪೂರ ಇಪ್ಪುಂಡು ನೀರು 25 ನಿಮಿಷ ಕೊರ್ಪೇರು ಪ್ರತಿ ಒಂಜಿ ರೂಮುಗಳ 25 ನಿಮಿಷ ನೀರು ಜಿಂಜಾರ ಪನ್ಪೇರು ಕೆಲವುದಾಗ್ಲ ಏನ ಮಲ್ಪೇರು ಪಂಡ 25 ನಿಮಿಷದ ಹೆಚ್ಚಾನೆ ಜಿಂಜಾವೇರು ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ 5 ನಿಮಿಷ ಹೆಚ್ಚು ಕಮ್ಮಿ ಅಂಡ ಮಲ್ಲೆಜ್ಜಿ ಅಂಡ ಮುಕ್ಕಾಲು ಗಂಟೆ ಅಂಚ ಪೂರ ಜಿಂಜಾವಿರತ್ತೆ ಅವು ಬೊಕ್ಕದಕ್ಲೆ ಪ್ರಾಬ್ಲಮ್ ಆಪುಂಡು ಬೊಕ್ಕದ ಏರ್ ಜಿಂಜಾರುಂಡು ಅಕ್ಲೆಗ್ ಬಂಗ ಆಪುಂಡು ಅಕ್ಲೆಗ್ ನೀರು ಆತು ತಿಕ್ಕುಜಿ ಒರೊರ ಬೇಗ ನೀರು ಪೋಂಡ ಪೂರ ಪ್ರಾಬ್ಲಮ್ ಆಪುಂಡತೆ ಅಂಚ ಚುಚೂರು ಕಿರಿಕಿರಿ ಆವೊಂದು ಇತ್ತಂಡು ಎಂಕೊಂಜಿ ಎಡ್ಡೆ ಏನ ಪಂಡ ಎಂಕ್ ರಡ್ನೇ ನಂಬರ್ ಅತ್ತನ ಮೂಜಿನ ನಂಬರ್ ಕೊಟ್ಪೇರು ಬೊಕ ಎಂಕ್ ಜಿಯಾ ಬಾ ಜಿಯಾನನ ಉಂದೆಕ್ ಟ್ಯೂಷನ್ ಪೂರ ಲೆತ್ತೊಂಪೋಡತ್ತೆ ಅಂಚೆ ಎಂಕುಂತ ಬೇಗನೆ ಕೊರ್ಪೇರು ಬೊಕ ಒರೊರ ಎನ್ನ ಬೇಗನೆ ನೀರು ಆಪುಂಡು ಅತ್ತಂಡೆ 25 ನಿಮಿಷ ಅಂಡೆ ಅನ್ ಬೇತಕ್ಲೆ ಕೊರ್ಪೆ ಹೆಚ್ಚ ಪೂರ ಜಿಂಜಾರ ಪೋಪುಜಿ ಒರೊರ ಹೆಚ್ಚ ನಿಮಿ ಬತ್ತಿ ಇತ್ತಂಡ ಪನ್ಪೇರು ನೀರು ಬೋಂಡ ಜಿಂಜಾಲ ಅಂಚ ಕೆಲವುದಕ್ಲೆ ಏನ ಅರ್ಥ ಮಲ್ತೊಂಜಿರು ಏನ ಪಂಡ ಅಕ್ಕಲ್ನ ಒಂಜಿ ಅಂಡ ಅಂಡ್ ಬೊಕ್ಕದಕ್ಲೆ ಜಿಂಜಾಡ ಜಿಂಜಾಂದ ಕುಲ್ಲಾಡ ಅಂಚ ಪೂರ ಮಲ್ಪೇರು ಅಂಚ ಚುಚೂರು ಕಿರಿಕಿರಿ ಆಪುಂಡು ಏನ ಪಂಡ ಮಾತೆರೆಗ್ಲ ನೀರ್ದ ಅಗತ್ಯನೇ ಇಪ್ಪುಂಡು ಅಪಗ ನಮ್ಮ ಒಂಚೂರು ಅಡ್ಜಸ್ಟ್ ಮಲ್ತೊಂದು ಪೋಡು ಪೊಕ್ಕಡಿ ಜಿಂಡಲ ಕಿರಿಕಿರಿ ಪೂರ ಮಲ್ತೊಂಡ ಎಡ್ಡೆಲತ್ತತೆ ನೀರ್ದ ವಿಷಯ ಪೂರ ಕಿರಿಕಿರಿ ಮಲ್ತೊಂದು ಅಂಚ ಇಂಕ ಎಡ್ಡೆಲ ಆಪುಜಿ ಅಂಚ ಪೂರ ನೀರ್ದ ವಿಷಯ ಕಿರಿಕಿರಿ ಮಲ್ಪರ ನೀರ್ದ ಅಂದತ್ತು ಅಪ್ಪೋ ನೀರ್ದ ಜಿಯಾನ್ ಅಂಚ ಲಾಗಿವೆ ನಮ್ಮ ಮೊಬೈಲ್ ತುಲೆ ಉಂದು ಆಪುಂಡು ಶೇಕ್ ಆಪುನ ಅಂಚಿ ಅಂಚ ಎಡ್ಡೆಲ ಆಪುಜಿ ಬೊಕ್ಕ ಎಡ್ಡೆಲ ಆತು ನೀರ್ದ ವಿಷಯಗು ಪಂಡ ಒಂಜಿ ನಮ್ಮ ಪೂರ ಜನ ಪಾಲ್ ಮಲ್ತಿಗೆ ತೊಂಡ ಏರೆಗ್ಲ ಕಿರಿಕಿರಿ ಅವರನೆ ಇಜ್ಜತೆ ಅಂಚ ಒರೊರೆ ಆನ್ ಎನ್ನುವೆ ಊರುಡು ಪೂರುಂಡತೆ ಒಂದು ನೀರು ವೇತ್ ವೇಸ್ಟ್ ಮಲ್ಪುವ ನಮ್ಮ ಪಂಡ ಬಟ್ಟಲ್ ದಿಕ್ಕಾರ ಕುಂಟರ್ದನಾಗ ಆವಡ್ ಅತನ ಇಂಚಪುರಿ ಮಸ್ತ್ ವೇಸ್ಟ್ ಮಲ್ಪುವ ನಮ್ಮ ಪಂಡ ನಮಕ್ ಇಂಚಪುರ ಟೈಮಿಂಗ್ ಇಪ್ಪುಜಿ ನಮ್ಮನೆ ಇಲ್ಲಡೆ ಇಪ್ಪುನೇರ್ದ ಹತ್ರ ಪಂಡ ಬೋಡ ಏನಾತ ನಮ್ಮ ಯೂಸ್ ಮಲ್ಪೊಲಿ ಮೂಲ್ತುಲೆ ಟೈಮಿಂಗ್ ಇಪ್ಪುಂಡು ಕೆಲವು ಕಡೆ ಇಟ್ಟು ನೀರಿಗೋಸ್ಕರಲ ದುಡ್ಡು ಕೊರಡ ಆಪುಂಡು ಪಂಡ ಈ ತಿಂಗೊಲಿಗೂ ದುಡ್ಡು ಪೂರ ಕಟ್ಟಾರೆ ಇಪ್ಪುಂಡು ಅಂಚ ಅವು ಪೂರ ಎಣ್ಣನಾಗ ಊರ ಎಡ್ಡೆ. ಅದೇ ಪಂಡ ನಮ್ಮನ ಗುವೇಲಿ ಇಪ್ಪುಂಡು, ಬೋರ್ ಇಪ್ಪುಂಡು, ಬೋಡಾಯಿನಾತ್ ನೀರು ಇಪ್ಪುಂಡು. ಅಂಚ ಅಂಚ ಹೆಚ್ಚ ಜಿಯಾನ್ ಇಪ್ಪುನ ವೀಡಿಯೋ ಮಲ್ಪುಜಿ ನೆಕ್ಕೆ ದಾದ ಪಂಡ ಆಲ್ತಿರ್ದು ಆ ಬೆಡ್ ಈ ಸೋಪುಗು ಸೋಪು ಹೊಡ್ದು ಆ ಬೆಡ್ಗೆಲ್ಲ ಆಗಿನು. ಅಂಚ ಜೋರು ಮಲ್ಪಲೆ ಇಜ್ಜಾತೆ ಟ್ಯೂಷನ್ ಪೋಪುನ ಪೊರ್ತು. ಅಂಚ ಈ ಜಿಂಡ ಮನ್ಪಂದೆ ಕುಲ್ಲುವೆ. ಇನಿ ಒಂತೆ ಲೇಟ್ ಪೋರ ತುಲೆ ಮಸ್ತಿ ಶುರು ಮಲ್ತಿದ್ದ ಆತನ್ ಕುಲ್ಲು ತಿರ್ತು ತಿರ್ತು ಕುಲ್ಲು ಚೂರು ಯಾವ ಮಸ್ತಿ ಯಾವ ತೂ ಪೂರ ಬೇಗ ಅಂದು ತುಲ ಮೋನೆ ತುಲ ತುಲ. ನಾನು ಜಿಯಾನೆ ಗಂಜಿ ರಡ್ಡು ಮೂಜಿ ದಿನ ಟೆನ್ಷನ್ ಬೊಕ್ಕ ಫ್ರೀ. ಜಿಯಾನೆ ಟೆನ್ಷನ್ ಇಜ್ಜಿ, ರಜೆ ಆತೆ. ಅಂಚ ನನ್ನ ದಾದ ಪಂಡ ಅವೇ ಕಿರಿಕಿರಿ ಆಂಡಲ ಸರಿ ಆಪುಂಡು. ಎಲ್ಲೆ ಪಾತೆರೋ ನೋಡಿ ಆಪುಂಡು ನೀರಿಗೋಸ್ಕರ ಅದೇ. ಅಂಚ ಐಟ್ ಎಂಕ್ ರಗಲೆ ಜಿಯಾನ್ ಏನಲ್ಲ ರಗಲೆ ಪೋಪುಜಾತೆ. ಲಡೆ ಮಲ್ಪರ್ಲ ಪೋಪುಜಿ ಅತ್ತಿಂಡ ಎಂಕ್ ನೀರು ಕಮ್ಮಿ ದಿಕ್ಕಂಡಲ ಕೇಂದ್ರಲ ಪೋಪುಜಿ. ಹೆಚ್ಚ ಎತ್ತಂಡ ಅಕ್ಕಲ ಅದೇ ಪನ್ಪೇರತ್ತೆ. ಅಂಚ ಎಂಕ್ಲೆನ ಮೀನು ಇತ್ತಲೆ ಫುಡ್ ಪಾಡ್ರ ನಾ ಕೊರ್ತಾಂಡತ್ತೆ ಈಗೋಸ್ಕರ ಗೊತ್ತಾಂಡೆ ಜಿಯಾನ್ ಫುಡ್ ಪಾಡೊಂದಿಲ್ಲೆ. ದೆಪ್ಪನ್ ಬಿಡು ಸ್ವಲ್ಪ ಇಡಟ್ಟೆ ಪಾಡ್ಲೆ. ಹಾಂ, ಪಪ್ಪ ಪಾಡವು ನಮ್ಮ ಕಾಪುಜಿ ದೆಪ್ಪರ ತಿರ್ತಿ ಬಿರ್ಕಿ ಜರತ. ಹ್ಞೂ, ಯಾವ ಬಳೆ ಪಕ್ಕಿಗೆ ಹುಷಾರಿಜ್ಜೆಂದು ಪಂಡತೆ ಐತ ನಲ್ಲ ಕಾರ್ ಸರಿ ಆಪುನ ತೋಜ್ಜಿ. ಐನು ಬೇತೆನೆ ದೀತೆಂಕುಲು ಅವೊಂಚೂರು ಪೂರ ಸರಿ ಗುಣ ಆವಡು ಬಂದು ಇಂಕ ಕುಂಟು ಮಲ್ಪುನಲ ರಾಶಿ ಉಂಡು ಮುಲ್ ಪೂರ ಕುಂಟುಲೆ ಮುಲ್ ದೀತೆ ರಾಶಿ. ಯಾನಿನ್ನು ಜಿಯಾನನ್ ಕಡಪುಡ್ದು ಬತ್ತಿ ಬೊಕ್ಕ ಪೂರ ಕೆಲಸ ಮಲ್ಪುಗ ಅಂದ್ ಕೆಲಸ ಪಂಡ ಕುಂಟು ಪೂರ ಮಡ್ಪುನ ಕೆಲಸ ಉಂಡು. ಅಂಚ ಬೊಕ್ಕ ಬೇರೆ ಒಂಜಿ ದೀಪ ದೇವರ್ಲು ಉಂಡು. ಅಂಚ ಆ ಫ್ರೆಂಡ್ಸ್, ಇನ್ನಿತ್ತ ಎಲ್ಲಿಯ ವೀಡಿಯೋ ನೀಡೆಗೆ ಎಂಡ್ ಮಲ್ಪುಗ. ನೆಕ್ಸ್ಟ್ the video ತಿಕ್ಕಗ. ಒಂಜಿ ವೇಳೆ ವೀಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಾತೆರೆಗ್ಲ ಬಾಯ್ ಬಾಯ್. ಬಾಯ್. ಹ್ಞೂ.